ಸೊ ವೀಕ್ಷಕರೇ, ಡೈರಿ ಡೇ ಬಲೆ ತೆಲಿಪಾಲೆ ಕಾರ್ಯಕ್ರಮ ಪ್ರತಿಯೊಂದು ತುಳುವನಲ್ಲ ಹಾರ್ಟ್ ಅಂಡ್ ಟಚ್ ಮಲ್ ತಂದುಂಡು ದಾಯಕ್ ಬಂಡ ತೆಲಿಗೆ ಬಂದ್ಪುನಂಚಿನ ನಾವು ಏರೆಗ್ ಬಡ್ಚಿ ಪನ್ಲೆ ಸೊ MBBS ಕಲ್ತಿನಂಚಿನ ಡಾಕ್ಟರ್ಗೆ ಪರಿಹಾರ ಮಲ್ಪರ ಅಂಚಿನ ಮಾಮಲ್ಲ ಸೀಕಲ ತೆಲಿಕೆ ಇತ್ತನಾಡ ಕಮ್ಮಿ ಆಪುನು ಯಾನತ್ತು ಏರಾವರಿ ಪಂತರು ಸೊ ಅಂಚಿನ ತೆಲಿಕೆನು ವಿದೌಟ್ ಎನಿ ಟ್ಯಾಕ್ಸ್ ವಿದೌಟ್ ಎನಿ ಕಾಸ್ಟ್ ನಮ ಕೊರೊಂದಿಲ್ಲ ಡೈರಿ ಡೇ ಬಲೆ ತೆಲಿಪಾಲೆ ಈ ಕುಸಲ್ದ ಪಂತದ ವೇದಿಕೆಡು ಕುಸಲ್ದ ಪಂತದ ಈ ವೇದಿಕೆಡೆ ನನ್ನ ದುಂಬುಗು ಪರಂದುಲ್ಲರು ಆಡಿಷನ್ ರೌಂಡ್ ಅಂಡ್ ಫಸ್ಟ್ ರೌಂಡ್ ನನ್ ಮಾತಾ ಲೆಕ್ಕಗ ದೀವಂದ ಸೆಕೆಂಡ್ ರೌಂಡ್ಗೂ ಜಬರ್ದಸ್ತ್ ಪರ್ಫಾರ್ಮೆನ್ಸ್ ಕೊರ್ರ ಬರಂದುಲ್ಲರು ಅಭಿನಯ ಕಲಾವಿದರು ಫ್ರಮ್ ಕಲ್ಲಡ್ಕ ಬೋದು ಯಾನೆ ನಿನ್ನ ಮದ್ಮೆ ಮಲ್ಪೇರೆ ಬಿತಾಡ್ದ ಮಾರಾಯ ಎಂಕ ಮದ್ಮೆ ನಿನ್ನ ಮದ್ಮೆ ಮಲ್ಪೇರ್ದು ಯಾನೆ ಮದ್ಮೆ ಆತು ಅಂದ ಒಂಜಿ ಇಲ್ಲಾಗ ಬೇಲೆ ಗಂಡ್ಲ ಜನ ಆತು ಮಾರೆ ನಬ ಬೋಲ್ ಬಸ ಇಡಬಲ ತಾಜಪ್ಪ ನಮೈನಿ பொன்னனில்லட ವೈದಿನಿ ಅಂತೆ பொண்ணுದು ಯಾರ ನಿಕ್ಕೆ ಎಂಕ ಪೊನ್ನುಂಡ ನಿಕ್ಕೆ பொண்ணு ಅತ್ತು ಮಾರೆ ನಿಕ್ಕೆ ಮದ್ಮೆ ಮಲ್ಪೇರೆ பொன்னನಿಲ್ಲಡ பொண்ணுದು ಯಾರ ವೈದಿನಿ ಓ ಎಂಕ ಮದ್ಮೆ ತತ್ತನ್ನ ಡುಂಬುಡು ನಿನ್ನ ಹೆಸರು ಇಡಬಲ ಈಗ ಅಕ್ಲು ಬಾರಿ ಮಲ್ಲ ಅಕ್ಲ್ದುಲ ಅಕ್ಲ ನಮ್ಮ ಮಾತ ಮಲ್ಲ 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 ಮಲ್ಲಕ್ಕೆ ನೋಡು ಗೊತ್ತಾನತ್ತ ಮಲ ಮಲ್ಲ ಬುಡೋಡು ಅವ ಅವತ್ತಿ ತಗ ಮಲ ಮಲ್ಲ ಬುಡೋಡು ಮಲ ಮಲ್ಲಕ್ಕೆ ನೋಡು ಅವ ಗೊತ್ತಾನತ್ತ ಬಲ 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 ಓಲಯ್ಯಿ ಅಲ್ಲ ಬಿನ್ನೇರು ಬತ್ತು ಜಾಲ್ಡುಲ್ಲೇರಿಯ ಬಲ್ಲಯ ಆ ಪೊನ್ನಲ್ ಬುರ ರೆಡಿ ಮಲ್ಪು ಮಾರೆ ಪನ್ನ ಮಾರೆ ಮಲ್ಲ ಮಲ್ಲ ಕೇನೋಡು ಮಲ್ಲ ಮಲ್ಲ ಬುಡೋಡು ಮಲ ಮಲ್ಲ ಪನ್ನೋಡು ಪನ್ನೋಡು ನಮಸ್ಕಾರ ಅಣ್ಣ ನಮಸ್ಕಾರ ಬಿನ್ನೇರೆ ನಮಸ್ಕಾರ ನಮಸ್ಕಾರ ದೇ ಕೈಕಾರ್ ದೇಕ್ಲಿ ದುಂಬು ಕೈಕಾರ್ ದೇಕ್ಲಿ ಬೊಕ್ಕ ಉಲಾಯಿ ಬೈ ಬಲೆ ಚೆಕ್ಕೆ ಎಂಕ ಚೊಂಬೂರ್ಚಿ ಎಂಕ ಮಲ್ಲ ಕೊಡಪನ್ನಡು ರೋಡು ನಾನೇ ಮೀಯರ ಬೈದಿನಿ ಆನು ಕೊಡಪನ್ನಡು ಗೊರ್ಕ ತೊಂದರೆ ಇಜ್ಜಿ ಇತ್ತ ಬೇಗಾರ್ತಿನತೆ ದೇ ವೈರಸ್ ನೋಡಿ ಕೈಕಾರಲ್ಲ ಒಚ್ಚಲ್ನಪ್ಪ ಮೋನೆ ಬುರ ಒರೆಸ್ಲಿ ಚೆಕ್ಕೆ ವೈರಸ್ ದಾಯೆ ಎಂಕ ಮಂದಿರಿ ಗೋಡು ಮಂದಿರಿಯ ನಾನೇ ಜಪ್ಪೇರ ಬೈದಿನಿ ಗೆಂಚಿನ ಕರ್ಮ ಮಾರ ಮಾತಾಡೋದು ನಿಂಗೆ ಗೊತ್ತಿದ್ದ ಆ ಕಡೆ ಹೆಚ್ಚು ಮಾತಾಡೋದು ಗೊತ್ತಿದ್ದ ನಿಂಗೆ ಒಟ್ಟಾರೆ ಮಾತಾಡ್ನ ನಾವು ಫೋನಲ್ಲಿ ಬೈದ್ನ ಅತ್ತ ಒಟ್ಟಾರೆ ಮಾತಾಡೋದಿಲ್ಲ ಅಕ್ಕ ನಾವು ನೀರಂತೆ ಬಣ್ಣ ಮಲ್ಲ ಮಲ್ಲ ಕೇನೋಡು ಮಲ್ಲ ಮಲ್ಲ ಬುಡೋಡು ಬಕ್ಕ ಮಡಿಕೇರಿ ವೈಟ್ ಬರ್ತಾರೆ ಹೆಚ್ಚ ಮಡಿಕೇರಿ ವೈಟ್ ಬರ್ತಾರೆ ಗಂಡೆ ಅದಂದೆ ಮಡಿಕೇರಿದ್ದು ಬರ್ತೀನಿ ಮಡಿಕೇರಿ ಬತ್ತಿನಿ ಗೊತ್ತಾಂಡು ವೈಟ್ ಬರ್ತಾರೆ ಗಂಡೆ ಮಡಿಕೇರಿ ಇದ್ದು ಮಡಿಕೇರಿ ತೆಗ್ಲಿ ಕಾರ್ಡ್ ಬತ್ತ ಕಾರಡು ಬರ್ತಾರ ಕಾರಿಡಕ್ಕೆ ಲಾರಿಡೆ ಗೋರಿಡ ಜವನ್ಯವಾರಿ ಕುಸಲ್ ಗೊಬ್ಬೆ ಅಕ್ಕ ಅಪ್ಪ ಅತ್ತ ಆರೋ ಎಲ್ಲತ ಐ ಕ್ಯಾನ್ ಮಲ್ಲ ಲಾರಿ ಆಗುತ್ತೆ ಕುಸಲ್ ಜಾಸ್ತಿ ಕುಸಲ್ ಕುಸಲ್ ಹಾಡಪ್ಪ ಕುಸಲ್ ಇತ್ತನ ನರಮನೆಟ್ಟೆ ఒక ಎಂಚಂಡು ಮಾರ್ಕೆ ಮಡಿಕೇರಿ ದಾದ ಮಡಿಕೇರಿ ಅಂತ ಚಳಿ ಆಪುಲ್ಯಾ ಚಲಿಯ ಚಲಿ ಮೂಲುಜ್ಜ ಮಡಿಕೇರಿ ತಾನೆ ಹೊಡುದು ಬಕ ಯಾನು ಮಡಿಕೇರಿ ಚಲಿ ಆಪುಣಂದಿಗೆ ಎಣ್ಣೆತ್ತು ಬಕ ಬುಲೆ ಬುಲೆ ಬುರ ಎಂಚ ಬರ್ಪುಣಂದಿಗೆ ಎಣ್ಣೆ ಬುಲೆ ಕೇನುಜಿಯಾ ಇರಾಗ ಅರ್ಥ ಆಪುಜ ಅಂದ ಬುಲೆ ಬಂಡ ಕೃಷಿಯೇ ಕೃಷಿ ಕೃಷಿ ಅಲಂಬೆ ಅರೆ ನೀನು ಅಂತದ್ದು ಖುಷಿ ಆಂಡಿಗೆ ಖುಷಿ ಆನಂದ್ ಬಂಡ್ರೆ ಎತ್ತನ್ನ ಬಕ ಕೃಷಿ ಅಂಚಾನಂದ್ ಕೃಷಿ ಬಂಡ ಗೊತ್ತಾಪುಜ ಇರಾಗ ಕೃಷಿ ಕೃಷಿ నీకు సురుకే వంటరాయిజా బక ఈత టెన్షన్ ఉంది నేను కృషి ಒಂಜಿ 4 ಎಕರೆ ಒಂಜಿ ಕಂಗು ತೆಂಗು ಕಂಗು ತೆಂಗು ಒಂಜಿ 3 ಎಕರೆ ಬಾರೆ ತಾರೆ ಒಂಜಿ ಇನ್ನ 5 ಸೆನ್ಸ್ ಜಾಗೇಡು ಒಂತ ನಿನ್ನ ಎಲ್ಲಿ ಬಜ್ಜೆ ಆಬುಡ ಹೌದಾ ನಂಚಾಯ್ನಿ ಬಕ ಒಂತ ಜಾಗೇಡು ಒಂತ ಎಲ್ಲಿ ಬಜ್ಜೆ ಆಬುಡ ಆತೆ ಬಕ ಇರ್ ಜಾತಕ ಕನಾರ ಬಂದಿತ್ತಾರತ್ತ ಜಾತಕ ಒಂಜಿ ತೂದೆ ಮನ್ಪುಗಾನ ಬಂದದ ನಿಕ್ಲು ಫೋನ್ ಬಂದಿತ್ತಾರೆ ಅಂಡ ಜಾತಕ ತೂದೆ ಮನ್ಪುನ ಎಟ್ಟತ್ತೆ ಜಾತಕ ಕಣದ ತಮ್ಮ ಜಾತಕ ಕೊರು ಜಾತಕ ಕಣೈದಾರ ಒಂದು ಅಂದೆ ಒಬ್ಬ ಇನ್ನು ಮರ್ತದ ಎಂಚಿನ ಮಾರಂದು ಬನ್ನಾಗ ಓ ಎಲ್ಲ ಕತ್ತೇನೆ ನಿಕ್ಲು ಒಟ್ಟು ಕೊಂಚ 5 ಜನ ಉಳ್ಳಾರು ಅದಂದು ಅವಿರೇಗೆ ಗೊತ್ತಾಂಡೆ ದಾನೆ ಗೊತ್ತಾ ಒಂದೆ ರಡ್ಡು ಪೊಣ್ಣು ಒಂಜಾನುಂಡು ಜೋಕ್ಲೇಡು ಅಂದು ಅದ ಬೇರೆ ಸರಿ ಗೊತ್ತಾಂಡೆ ದಾನೆ ಗೊತ್ತಾ ಒಂದೆ ದಾನೆ ಇರ್ದಾನೆ ಒಲ್ಲ ಜ್ಯೋತಿಷವನ್ ಬರ
ಜ್ಯೋತಿಷದಾಲ ನಮ್ಮ ಮನ್ಪುಜ ಬೊಕ ಅತ್ ಯಾನು ನಿಕ್ಲಿನ ಜಾತಕ ಬತ್ತೊಂದು ಬಲ್ಲೆಂದು ಮಂತೆ ನಿಕ್ಲಿ ರೇಷನ್ ಕಾರ್ಡ್ ಗನ ಇದ್ದಾರೆ ನಿಕ್ಲೆ ಹೆಚ್ಚಿನ ಮನೋರು ಆ ಇಂದಿಯರೆ ಗೊತ್ತುಂಡು ಅಂತ ಆಮೆ ರೇಷನ್ ಕಾರ್ಡ್ ಮಾತ್ರ ಬೈದಿನಿ ಇಂದ ಬಾ ನಿಕ್ಲು ಸೊಸೈಟಿಗೆ ಹೋಗ್ಪುಣ್ಯ ಬೊಕ ಕಾರ್ಬಾರ್ ಬುರ ಎಂಚುಂಡು ಓ ಕಾರ್ಬಾರ್ ಬುರ ಕಾರ್ಬಾರ್ ಅಲ್ಪರ್ದಾಡೆ ಉಂಡು ಈರ್ನ ಎಂಚುಂಡು ಎಂಚ ಈರ್ನ ಕಾರ್ಬಾರ್ ಎಂಚುಂಡು ಅಪ್ಪ ಈರ್ನ ಕಾರ್ಬಾರ್ ಎಂಚುಂಡು ಎಂಕಿಲ್ ಒಂಜಿ ಉಂಡು ಕೇನುಜಿಯಾ ಏನುಜಿ ಅಪ್ಪ ಕಾರು ಬಾರ್ ಕಾರು ಬಾರ್ ಎಂಚುಂಡು ಇಜ್ಜಪ್ಪ ಪರ್ತಿನಲ್ಲಿ ಪುನಃ ಅಭ್ಯಾಸ ಆಗಿ ಅಪ್ಪ ಅವೇ ಇದು ನೆಲ್ಲು ಓಲ್ಮೆ ಅವೇ ನೆಮ್ಮೂಲು ಕೆಬಿ ಅಂತೆ ದೂರ ಇತ್ತ ಸರಿ ಆಂಡ ಇತ್ತೆ ಅವೇ ಯಾರಿಗಂತ ದೂರ ಕೇನುಜಿ ಅವಂದು ಬಾಲೆಗೆ ಏತು ಪ್ರಾಯಾಂಡ್ ಏರೆಗೆ ನನ್ನ ಮಗಕ್ಕೆ ಅಂದು ಆಗ ಒಂದು 25 ವರ್ಷ ಆಂಡಿಯಾ 25 ವರ್ಷನ ಅದಂದು 25 ವರ್ಷದ ಬಾಲೆ 25 ವರ್ಷದ ಬಾಲೆ ಎನ್ನ ಮಗಳಿಗೆ 14 ವರ್ಷ ಆಂಡು ಹಾ ಅಲ್ಪರ್ದಾಡೆ ಆವಲಿ ಎಂಚ 14 ಮಾಂಡು ಮಗಳಿಗೆ 14 ಮಾಂಡ ಆ ನನ್ನ ಮಗ ಕಾವ ದಾನೆ ಒಂದು ಆವನ್ನಮ పొన్నను నన్న తోజావుడాతే ప్రాయద మట్టిడావు నికిలేక పొద్దు ఆవుడన్న పొద్దు ఆవుండ పొన్ను కొరపాయి ಎನ್ನ ಮಗ ಕಾಂಡ ನಾನು ಹೆಂಗ್ ಕಾಯ್ಲಕ ನಾನತ್ತ ನಮ್ಮ ಅಣ್ಣ ಮಗಟನೆ ಕೇಳಿ ಏನ್ಗ ಮಗಟನೆ ಎಂಚ ಎಂಕಲೆಲ್ಲ పొన్ను ఆవానికి పొన్నగే తోర్ష పత్తరుమ 10 పొన్న నా అప్పేగైతే 48 40 ಅಂಚನೆ పొన్న అప్పావు పొన్న అప్పెనికి ఎంత ఈ వచ్చి చూడు నీకు భాష నీకు ఈరెత్త పన్న మల్ల మల్ల కేనుడు మల్ల మల్ల బుడోడు మల్ల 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 ಅಂತ ಬನ್ನ ಐಕೆ ಪೊನ್ನಗೆ 10 ಮತ್ತ ಪೊನ್ನ ನಪ್ಪೆಗೆ 40 ಮತ್ತ ಓ ರಾಮ ಅಭಿನಯ ಕಲಾವಿದರು ಸೊ ನಿಖುಲು ಎರಡನೇ ರೌಂಡ್ದ ಪರ್ಫಾರ್ಮೆನ್ಸ್ ನಿಖಲ್ನ ಸೊ ಒಂಚೂರು ಜನಕ್ಲೆಡ ತೆಲಿಕೆ ಕಮ್ಮಿ ಇತ್ತು ಅಂತ ತೋಜಿಡು ಸೊ ಎಂಚ ನಿಖಲಿಗೆ ಲೈಕ್ ಇಡ ಪರ್ಫಾರ್ಮೆನ್ಸ್ ಐ ಮೀನ್ ಪ್ರಾಕ್ಟೀಸ್ ಮಾತ ಮಲ್ತು ಬೈದರ್ ನಿಖುಲು ಅದ ಓಕೆ ಪ್ರಾಕ್ಟೀಸ್ ಒಂಚೂರು ಕಮ್ಮಿ ಅಂಡ್ ಪನ್ನೊಂದುಲ್ಲರ ಓಕೆ ಫೈನ್ ನಮ್ಮನ್ನ ಜಡ್ಜಸ್ ನಕ್ಲೆ ನಿಖಲ ಪರ್ಫಾರ್ಮೆನ್ಸ್ ಎಂಚ ಕೇನ್ಗ ಸೊ ಫಸ್ಟ್ ನಮ್ಮ ಕೇನ್ಗ ಭೋಜರಾಜ್ ಸರ್ಡ ಪಂಚಸ್ಮತ ಶೋಕ್ ಮಲ್ದೊಲಿನಲ್ಲ ಅಡ್ನೆ ಈಗ ವಾಯ್ಸ್ ಮತ್ತು ಭಾರಿ ಶೋಕ್ ಇತ್ತು ನೀವು ಬಿಡ್ಲಿದಾರನ ಕಾಮಿಡಿಗೆ ಬಂದಿರೋ ವಾಯ್ಸು ಜನಕ್ಕೆ ಎಡ್ಡೆ ರೀಚ್ ಆಪನು ಆ ವಾಯ್ಸ್ ಮಸ್ತ್ ಖುಷಿ ಆಗುದು ನನಗೆ ಅಂತ ವಾಯ್ಸ್ ಅಂಡ ಮಲ್ಪನಂಚಿನ ಅಭಿನಯ ಉಂಡತೆ ನಾಟಕ ಎತ್ತು ನಾಟಕ ಅಂದ ಎರಬಲ್ಲಿ ತೋನಗ ಅದನ್ನು ನೆರಕರೆಟ ಒಂದು ಇಪ್ಪನೊಂಜಿ ಸ್ಟೋರಿ ಅಂದ ಅದನ್ನು ನೆರಕರೆಟ ಕುಲಕುಲಿ ಪಾತ್ರ ಒಂದು ನ್ಯಾಚುರಲ್ ಆದಿತ್ತು ನಂಡ ಮಸ್ತ್ ಎಡ್ಡೆ ದೇವರಿಟ ಅಲ್ಪಡು ಆಲ್ ದಿ ಬೆಸ್ಟ್ ಓಕೆ ಇತ್ತೆ ವಿಜಯನಾಥ್ ಸರ್ ಈರ್ ಪನ್ನೀರಿಗೆ ಎಂಚ ಮಕ್ಕಳ ಪರ್ಫಾರ್ಮೆನ್ಸ್ I'm sorry, Nikal na ini aat eddatiji Nikal Nikal serious note kortijar yonji vedike panchasatiji theme edla padatha theme bonnu atala posaddala ettiji acting Nikal like atandu dressing pura sari itana matra overall very disappointing. I'm sorry to say at eddatiji Nikal on constant Nikal and talented Nikal matta Nikal when ಕುಲ್ಲದು ಒಂದು ಲಕ್ಷದ ಪ್ರೈಸ್ ಗೆನ್ನೊಂದು ಅಂಚೆ ಮೇಲೆ ಮಲ್ದಿದ್ದಾರೆ ಅಂಚೆ ವೆರಿ ಡಿಸಪಾಯಿಂಟಿಂಗ್ ನನಗೆ ಇಂಕ ದಾಲ ಎಡ್ಡಾಯ್ತು ಇಂಕ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಓಕೆ ಇತ್ತೆ ರೋಹಿಲ ಮ್ಯಾಮ್ ಈರ್ ಪನ್ನೀರಿಗೆ ಎಂಚ ಮಕ್ಕಳ ಪರ್ಫಾರ್ಮೆನ್ಸ್ ಈ ಲೆವೆಲ್ ಕಾಂಪಿಟೇಷನ್ ಮಸ್ತ್ ಟಫ್ ಆವೊಂದುಂಡು ಅಂಚ ನಿಗುಲ್ ಆಕ್ಚುಲಿ ಬೆಟರ್ ಪ್ರಿಪೇರ್ ಆದ್ ಬೈ ದೊಟ್ ಪಂಚಸ್ಲ ಮಸ್ತ್ ವೀಕ್ ಇತ್ತನ್ ಅಂಚ ಯು ಆಲ್ ಶುಡ್ ವರ್ಕ್ ಆನ್ ದ್ಯಾಟ್ ಇಫ್ ಯು ಆಲ್ ಗೆಟ್ ಅ ಚಾನ್ಸ್ ಗುಡ್ ಲಕ್ ಓಕೆ ಥ್ಯಾಂಕ್ ಯು ಜಡ್ಜಸ್ ಓಕೆ ಈ ಸರ್ತಿ ಎರಡನೇ ರೌಂಡ್ದ ಪರ್ಫಾರ್ಮೆನ್ಸ್ ನಮ್ಮ ಜಡ್ಜಸ್ ನಕ್ಲಿಗೆ ಆತ ಇಷ್ಟ ಆತಜಿ ಮತ್ತು ಅದೇನ್ವರ ಸೆಕೆಂಡ್ ನೆಕ್ಸ್ಟ್ ರೌಂಡ್ಗೆ ನಿಕುಲು ಸೆಲೆಕ್ಟ್ ಆಯರ್ಡ ಎಂಚ ತಯಾರಾದು ಬರಡೊಂದು ಪ್ಲಾನ್ ಈ ಸತಿ ಪ್ರಾಕ್ಟೀಸ್ ಒಂದೇ ಕಮ್ಮಿ ಇತ್ತದೆ ಓಕೆ ನೆಕ್ಸ್ಟ್ ಟೈಮ್ ಅವಕಾಶ ಸಿಕ್ಕನನೆ ಖಂಡಿತ ಓಕೆ ಸೊ ನೆಕ್ಸ್ಟ್ ಟೈಮ್ ಎಡ್ಡೆ ರೀತಿದ ಒಂಜಿ ಸ್ಕ್ರಿಪ್ಟ್ ಆವಡ್ ಆ್ಯಕ್ಟಿಂಗ್ ಆವಡ್ ಐಟ್ ಕಾಮಿಡಿ ಪಂಚಸ್ ಆವಡ್ ಎಡ್ಡೆ ರೀತಿ ಪ್ರಿಪೇರ್ ಮಲ್ತೊಂಬಲೆ ಅಂಚನೆ ಪ್ರಾಕ್ಟೀಸ್ ನಮ್ಮ ಮಲ್ಪ್ಲೆ ಸೊ ಆಲ್ ದ ವೆರಿ ಬೆಸ್ಟ್